ತುಳು ಬಾಂಧವೆರೆಗ್ ಎನ್ನ ಮೋಕೆದ ಎಡ್ಡೆಪ್ಪು. ತುಳುಗೇನದ ಗೊಂಚಿಲ್ದ ಇನಿತ ಎಗ್ಗೆಡ್ ಕನ ಬೊಕ್ಕ ಕನತ ಪಿರವು ತುಳುವೆರಡ ಇತ್ತಿನ ನಂಬೊಲಿಗೆಲು ಈ ವಿಚಾರವಾದ್ ಕೆಲವು ವಿಷಯಲೆನ್ ತೆರಿಯೊನುಗ. ನರಮಾನಿ ಈ ಭೂಮಿಗ್ ಕಾರ್ ದೀವೊಡ್ದುಂಬುಲ ನಿದ್ರೆಡ್ ಉಪ್ಪುವೆ. ಭೂಮಿದ ಋಣ ಮುಗಿದ್ ಪೋಯಿ ಬೊಕ್ಕಲ ಶಾಶ್ವತ ನಿದ್ರೆಗ್ ಜಾರುವೆಗೆ. ಪುಟ್ಟು ಬೊಕ್ಕ ಮರಣದ ನಡುಟು ಉಪ್ಪುನ ಈ ದಿನೊಕುಲೆಡ್ಲ ಅರ್ಧ ಆಯುಷ್ಯ ನಿದ್ರೆಡೇ ಉಪ್ಪುವೆ ಪಂಡಲ ಸುಳ್ಳತ್ತ್. ಈ ನಿದ್ರೆದ ಉಲಾಯಿಲ ಕಟ್ಟುನ ಕನ ಉಂಡತ್ತೆ ಅವು ಒರ ಒರ ನರಮಾನಿನ್ ತೆಲ್ಪಾವುಂಡು, ಬುಲ್ಪಾವುಂಡು, ಅಲ್ಕ್ದ್ ಲಕ್ಕಾವುಂಡು. ನರಮಾನಿ ಜನ್ಮೊಗು ನಿದ್ರೆ ಎಂಚ ಅನಿವಾರ್ಯನ ಅಂಚೆನೆ ಜೆತ್ತಿನ ಪ್ರತಿ ಒರಿ ನರಮಾನಿಗ್ಲ ಕನ ಬೂರುಂಡು. ಕನ ನರಮಾನಿಗ್ ಮಾತ್ರ ಅತ್ತ್ ಪಕ್ಕಿ ಪರಣೆಗ್ಲ ಉಂಡುಗೆ. ಆಂಡ ಐಕ್ಲೆಗ್ ಅವೆನ್ ಪನೊಂಬಿನ ಪಟೊಂಬಿನ ನೆನ್ಪು ಮಲ್ತೊನ್ನ ಶಕ್ತಿ ಇಜ್ಜತ್ತೆ. ನರಮಾನಿಗ್ಲ ಬೂರಿನ ಕನಕುಲೆನ್ ಪೂರ ನೆನ್ಪು ಮಲ್ತೊನ್ರೆಗ್ ಸಾಧ್ಯ ಇಜ್ಜಿ. ಕೆಲವೊರ ಕನ ಬೂರಿನ ನೆನ್ಪು ಉಪ್ಪುಂಡು ಆಂಡ ಅವು ದಾದ ಪಂಡುದು ಪನ್ರೆಗೆ ತೆರಿಯುಜಿ. ಅಂಚಾದ್ ಸ್ವಸ್ಥ ಜೆತ್ತುಪ್ಪನಗ ದಿಡ್ಕಲಕ್ಕವುನ ಕನಕುಲೆಗ್ ನರಮಾನಿ ಪೋಡುನು ಸಹಜ. ಪೋಡಿಗೆನೆ ನರಮಾನಿ ಬದುಕುಡು ನಂಬೊಲಿಕೆನ್ ಪುಟ್ಟಾಯಿನಿ ಇಂದ್ ಪಣೊಲಿ. ಆ ಬಗೆಟ್ ತೂಂಡ ತುಳುವೆರ್ನ ನಂಬು ನಂಬೊಲಿಗೆಲು ನರಮಾನಿ ಬದುಕುಗ್ ಧೈರ್ಯ ಕೊರ್ಪಿನವು ಸಾದಿ ತೋಜಾವುನವೇ ಆದಿತ್ತ್ಂಡ್ ಐಟ್ ವಾ ಸಂಶಯಲ ನಂಕ್ ಬೊಡ್ಚಿ. ಅಂಚೆನೆ ನಡೀರ ಜಾಮಂದ ಪೊರ್ತುಡು ಸೆಲಿ ನಿದ್ರೆಡ್ ಕಟಿ ಕನೊಕುಲೆಗ್ ತುಳುವೆರ್ಡ ನಂಬೊಲಿಕೆಲು ಬೋಡಾಯ್ನಾತ್ ಇತ್ತ. ನಮ್ಮ ಪೆರಿಯಾಕಲ್ನ ನಂಬೊಲಿಗೆದಂಚ ಬರ್ಪಿನ ಎಡ್ಡೆ ಪಡ್ಕೆದ ಲೆಕ್ಕಾಚಾರೊನು ಕನ ದುಂಬತ್ತ ತೆರಿಪಾವುನ ಸತ್ಯೊಲು ಆದಿತ್ತಗೆ. ಕನೊಟು ಪುಂಚದ ಮರಿ ತೋಜಿದ್ ಬತ್ತ್ಂಡ ದಾದ ಅರ್ಥ? ತುಳುವೆರ್ ನಾಗ ಸಂತಾನದಗುಲುಗೆ. ತುಳುನಾಡ್ ನಾಗ ನಡೆತ ಪುಂಚ ಮಣ್ಣ್ದ ನಾಡ್. ಅಂಚಾದ್ ನಮ್ಮ ತುಳುವೆರ ನಂಬೊಲಿಗೆದಂಚ ಕನೊಟು ಮರಿ ತೋಜಿದ್ ಬತ್ತ್ಂಡ ಕುತ್ತಿಡ್ ಕುರ್ಲೆ ತೆಗುಲುಂಡು ಕುಟುಮೊಡು ಸಂತಾನ ಕೊಡಿಪುಂಡು ಪನ್ಪಿನವು ನಮ್ಮ ಹಿರಿಯಕಲ್ನ ನಂಬಿಕೆ ಆದಿತ್ತ್ಂಡ್. ಆಂಡ ವೈದಿಕೆರ್ ತುಳು ಮಣ್ಣ್ಡ್ ಕಾರ್ ದೀಯಿ ಬೊಕ್ಕ ನಾಗೆ ನಮರ್ದ್ ದೂರ ಉಂತಿಯೆ. ಇನಿ ಮರಿ ಕನೊಟು ತೋಜಿಂಡ ಸರ್ಪದೋಷ ಅಂಚ ಇಂಚ ಪಂಡ್ದ್ ಪೋಡಿಪಾವುನಗುಲೇ ಜಾಸ್ತಿ. ಕನೊಟು ಮದಿಮೆ ತೋಜಿಂಡ. ಕನೊಟು ಮದಿಮೆ ತೂವೆರೆ ತಿಕ್ಕ್ಂಡ ಸಾವುದ ಸುದ್ದಿ ಕೇನ್ರೆ ತಿಕ್ಕುಂಡು ಪನ್ಪಿನ ಪೋಡಿಗೆ ತುಳುವೆರೆಡ ಉಂಡುಗೆ. ಕನೊಟು ತೂ ಪೊತ್ತುನ ತೂಂಡ. ಕನೊಟು ಗಮೆಲುನ ತೂ ಪೊತ್ತುನ ತೂ ತೂಂಡ ಕುಟುಂಬೊಗು ಭೂತೊಲೆನ ವರ್ಧದಿತ್ತಿ ಪಂಡ್ದ್ ಅರ್ಥಗೆ. ಕನೊಟು ಮೀನುಲೆನ್ ತೂಂಡ. ಕನೊಟು ಮೀನ ಮಚ್ಚೊಂಗೊಲು ತೂವೆರೆ ತಿಕ್ಕ್ಂಡ ಪತ್ತೆರೆ ತಿಕ್ಕ್ಂಡ ಸೋಲುದ ಲೆಕ್ಕಾಚಾರಗೆ. ಕನೊಟು ಕನಕದ ರಾಶಿ ತೂಂಡ. ಕನೊಟು ಕನಕದ ರಾಶಿ ತೂಂಡ ಸಾವುದ ಸುದ್ದಿದ ಪೋಡಿಗೆ ತುಳುವೆರಡ ಉಂಡು. ಕನೊಟು ಬತ್ತಿನ ಕುದ್ಕೆ. ಕನೊಟು ಕುದ್ಕನ ಮೋಣೆ ತೂಂಡ ಗೇಲ್ದ ಪಾಲ್ಗೆ. ಕುದ್ಕೆ ಬೆರಿ ಪಾಡ್ದ್ ಪೋಂಡ ಸೋಲ್ದ ಪಾಲ್ಗೆ. ಕನೊಟು ಸಾವುದ ಸುದ್ದಿ ಕೇಂಡ. ನರಮಾನಿ ಸೈಪುನ ಕನ ತೋಜಿದ್ ಬತ್ತ್ಂಡ ಆ ನರಮಾನಿಗ್ ಔಸದ ಪಾಲ್ ಜಾಸ್ತಿ ಆಪುಂಡುಗೆ. ಕನೊಟು ದೈವೊಲೆನ ನೆರೆಲ್. ತುಳುವೆರೆಗ್ ಕನೊಟು ದೈವೊಲು ಎಚ್ಚರದ ಸತ್ಯೊಲಾದ್ ಬರ್ಪಿನಲ ಉಂಡು. ಒರಿದಿ ಪರಕೆ ನೆನ್ಪು ಮಲ್ಪೆರೆಗ್ ಸಾದಿ ತಪ್ಪನಗ ಸಾದಿ ತೋಜಂದೆ ಉಪ್ಪನಗ ದೈವದ ಸಾಯ ಕನೊಟು ಬರ್ಪಿನಲ ಉಂಡು. ನರಮಾನಿ ಎಚ್ಚರೊಡು ಉಪ್ಪನಗ ನಂಬಿ ನಂಬೊಲಿಗೆನೆ ನಿದ್ರೆದ ಕನೊಟು ಬರ್ಪಿನಿ ಆದುಪ್ಪು. ಅತ್ತಡ ಕನಂದ್ ಪನ್ಪಿನವು ನಿದ್ರೆಗ್ ಎಚ್ಚರ ಕೊರ್ದು ನರಮಾನಿ ಬದುಕುಗ್ ಕೈ ಸಾದಿ ಮಲ್ತುದು ಕೊರ್ರೆಗ್ ಬತ್ತಿನವುಲ ಆದುಪ್ಪು. ಆನಿ ನಮ್ಮ ಹಿರಿಯಕಲ್ನ ಬದುಕು ಪರಪು ನೀರುದ ಲೆಕ್ಕ ಸುದ್ದ ಆದಿತ್ತ್ಂಡ್. ಅಂಚಾದ್ ಕಟ್ಟುನ ಕನೊಕುಲ್ಲ ಸ್ವಚ್ಛ ಸ್ವಷ್ಟ ಆದಿತ್ತ್ಂಡ್. ಆ ಕನೊಕುಲೆಗ್ ನಂಬು ನಂಬೊಲಿಗೆದ ಕೊಡಿ ಅಡಿಟ್ ಅರ್ಥ ಸಿಕ್ಕೊಂದಿತ್ತ್ಂಡ್ ಸಮಾಧಾನ ತಿಕ್ಕೊಂದಿತ್ತ್ಂಡ್. ಇನಿತ ಆಧುನಿಕ ಬದುಕು ಗಜಿಬಿಜಿ ಆಯಿನವೆಡಾತ್ರ ಕನೊಕುಲೆಗ್ ಅರ್ಥಲಾ ಇಜ್ಜಿ ಸಮಾಧಾನಲಾ ಇಜ್ಜಿ. ಸೊಲ್ಮೆಲು ಬಂದುಲೆ.